ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಇತ್ತೆ ಎಂಕಲ್ನ ಬ್ರೇಕ್ಫಾಸ್ಟ್ ಆಂಡ್. ಕಾಂಡೆ ಲಕ್ಕದ ಬ್ರೇಕ್ಫಾಸ್ಟ್ ಆಂಡ್. ಇತ್ತೆ ಚೂರು ಎಸ್ಟೇಟ್ ವಾಕ್ ಮಾತ ಉಂಡು ಮುಲ್ಪ. ಅಂಚ ಇನ್ನೊಂಚೂರು ತೂದು ಬರ್ಕ ಎಸ್ಟೇಟೆಡ್ ಬೊಕ್ಕ ಆಕ್ಟಿವಿಟೀಸ್ ಮಾತ ಉಂಡು. ಔಟ್ಡೋರ್, ಇಂಡೋರ್ ಮಾತ ಉಂಡು. ಇಂಡೋರ್ಗು ಕೂಡ ಪೋತ, ಔಟ್ಡೋರ್ಗು ಪೋತಿಜಿ. ಅಂಚ ಅದು ಇತ್ತೆ ಪೋಕಾಂದುಲ್ಲ. ಚೂರು ಫೋಟೋ ವೀಡಿಯೋಸ್ ಮಾತ ದೆತ್ತ್ದಾಂಡ್. ಅಂಚ ಇನಿ ಚೆಕ್ಔಟ್ ಆಪ. ಎಂಕಲ್ ಒಂಜಿ 11 ಗಂಟೆಗೆ ಚೆಕ್ಔಟ್ ಆವೊಡು. ಅಂಚ ಅದು ಐತ ಪುದಾರ್ಲ ಬರ್ತದೆ. ಮಿದು ಮಿದು. ಪ್ರಸಂಬಿಯ ಲಕ್ಕುರ್ಜ ಮತ್ತೆ. ಕಟ್ಟಾಣ ತಿರ್ತು ഞാൻ എത്ര റെട്ടോടിക്കാം അപ്പൊ കാറ്. ಅಜ್ಜಿ ಆಗ. ಹ್ಮ್ ಪಟ್ಟಪ್ಪ. ಜಾಸ್ತಿ ವೈಕಿಲ್ಲ. ദാ, ദേ ദേ ദേ. ಓ ದೇವರೇ, ಲಕ್ಲಿ. ಓ ದೇವರೇ, ಲಕ್ಲೆ. ನಿಜವಾದ ಕಿಡ್ಸ್. ಓ ಕಿಡ್ಸ್ ಕಿಡ್ಸ್. Diving and jumping into the pool is prohibited. Children must be accompanied by adults who remain their sole responsibility. The pool is not swimmer race. The management does not take responsibility. ಎಂದು ದೂರ ಬನ್ನಿ, ದೂರ ಬನ್ನಿ. Activity, outdoor activity. ಬಂದು ಸಪೋರ್ಟ್. ಅತ್ತ ಐತ ವೀಡಿಯೋ ಪ್ಲಾನ್ ಪುರ ಬರ್ಸಾದ ಫುಲ್ ಚಂಡಿ ಆತನ ಜಾರ್ದ ಬೂರ್ನಾಗ. ಹೋಡಿಗೆ ಹೋಡಿಗೆ ಅಕುಲು ಇರತ್ತು. ಕುಲ್ಲುದು ಯಾನ್ ತೂತೆ ವಿಡಿಯೋ. ಅಂಚ. ಕುಲ್ಲುದು ಅಂಚಿ ಇಂಚಿನೇದು. ಅಬ್ಬ ಮಂಗ ಬಲ್ಲಿಗೆ ಬರ್ತದಂಡು. ಪುಲಿ ಧೈರ್ಯಜ್ಜಿ. ಈ ಚಪ್ಪಲಿಗೆ ಬಜರ್ಜಿ ಇದು ಇದು ಚಪ್ಪೆ. ಓ ವರ್ಷ ಇಜ್ಜಂದಿನ ಟೈಮ್ ಇಡ್ಡೆ ನೆಟ್ ನೀರು ಜಿಂಜಿದ್ದೀನಿ ತಯಾರ್ದು ಲೈಫ್. ಅಂಬಲ ನಂಚಿ ಹೋಗ್ಬನಿ. ಇದು ಯಾತೇನಾ నేను ಯೂಸ್ ಮನ್ಪುಜೇರ. ಗೈಸ್, ಎಂಕಲ್ ಚೆಕ್ಔಟ್ ಆಯರೆ ಆಂಡ್. ಅಂಚ ಪಿದಾಡಿಯನ ಮುಲ್ಪರ್ದು ಪೋಪುನಿ. ಒಂದು ಎನ್ನ ಇನಿತ ಔಟ್ಫಿಟ್ ಎಂಚುಂಡು ಒಂದು ಕಮೆಂಟ್ ಮನ್ಪ್ಲೆ. ಟ್ರಿಪ್ ಹೊಡಿತ್ರ ದಾಪುಂಡು ಪಂಡ ಮುಲ್ಪ ರೆಸಾರ್ಟ್ ಮಸ್ತ್ ಶೋಕುಂಡು ಏರಾಂಡ್ಲ ನಿಕ್ಲ್ ಚಿಕ್ಕಮಂಗ್ಳೂರು ಸೈಡ್ ಬರ್ಪುನೆ ಅಂಡ ಬರಲಿ ಅತ ಎಡ್ಡೆ ಉಂಡು ಸೂಪರ್ ಉಂಡು. ವಿಡಿಯೋ ಪೂರ ಯೂಟ್ಯೂಬ್ ಚಾನಲ್ ಬರ್ತದೆ. ಬಾಕಿದ ವಿಡಿಯೋ ಮಾತ ಎಂಕ್ಲ ದಾಪನಾಥ ವಿಡಿಯೋದ ಇದು ಇನ್ನು ಪೂರ ಯೂಟ್ಯೂಬ್ ಚಾನಲ್ ಪಾಡು ಎಂಕ್ಲ. ಅಂದ ಮಸ್ತ್ ಖುಷಿ ಅಂಡ್ ಒಂದು ಸ್ಪೆಕ್ಟ್ರಮ್ ಪಂದ್ ರೆಸಾರ್ಟ್ ರೆಸಾರ್ಟ್ ಒಂಜಿ ವಿಡಿಯೋ ಮನ್ಪರ ಬಂದಿತ್ತಾನೆ ಇಡ ಫುಲ್ ವಿಡಿಯೋ ಮಂತಾರ. ಅಂಚ ಇತ್ತೆ ಮನ್ಪ ಚೂರು ಟೈಮ್ ಉಂಡು 10 ಗಂಟೆಗೆ ಚೆಕ್ಔಟ್ ಇತ್ತೆ 10 ಗಂಟೆ ಅಂಡ್. ಅಂಚ ಫುಡ್ ಮಾತ ಓಕೆ, ಡಿನ್ನರ್ ರಾತ್ರಿದ ಓಕೆ ಮಲ್ಲಿಜಿ ಆ್ಯಂಡ್ ಆ ಬ್ರೇಕ್ಫಾಸ್ಟ್ ಮಾತ್ರ ಅಲ್ಟಿಮೇಟ್ ಅದ, ಸೂಪರ್ ಉಂಡು. ವೆರೈಟಿ ಏತ್ ವೆರೈಟಿ ಉಂಡು ಬ್ರೇಕ್ಫಾಸ್ಟ್ ಡೇ ಮಸ್ತ್ ಎಡ್ಡೆ ಉಂಡು. ಇಡೆಗ್ ಬರೋಲಿ ನಿಕ್ಲೆಗ್ ಎರೆಗಾಂಡ್ಲ ಯಾನ್ ಮುಲ್ಪದ ಲಿಂಕ್ ಮೀನ್ ಯಾನ್ ನೆಟ್ ಯೂಟ್ಯೂಬ್ ಚಾನಲ್ ಡಿಸ್ಕ್ರಿಪ್ಷನ್ ಪಾರ್ದಿಪ್ಪ ಚೆಕ್ ಮನ್ಪೊಲಿ ನಿಕ್ಲೆಗ್. ಬೊಕ್ಕ ಪ್ರೈಸ್ ಲಂಚನೆ ಅಥವಾ ಪರ್ ಕಪಲ್ಗ್ ಓಕೆ ಪ್ರೈಸ್ ಮಸ್ತ್ ಎಡ್ಡೆ ಉಂಡು. ಖುಷಿ ಆಂಡ್ ಎಂಕ್ಲೆಗ್. ಗಾರ್ಡನ್ ಪೂರ ಮಸ್ತ್ ಎಡ್ಡೆ ಉಂಡು. ಬೊಕ್ಕ ಔಟ್ಡೋರ್ ಆಕ್ಟಿವಿಟಿ ಪೂರ ಮನ್ಪರೆ ಇತ್ತೆ ಬರ್ಸಾತ ಅಂಚ ಫುಲ್ ಚಂಡಿ ಜಾರುಂಡು ಪೂರ. ಬೊಕ್ಕ ಟಯರ್ದ ಮಾತ ಕಡೆ ತೋಜ್ಪೆದ ಇತ್ತೆ ಪೂರ ನೀರು ಪೂರ ಫುಲ್ ಜಿಂಜಿದ್ ಅಂಚ ಆಪುಜಿ ಅಂಚ ಬೇಜಾರು ಪೋಯರೆ ಪಲ್ಲೆ ಇನ್ನ ರಿವ್ಯೂ ಪಲ್ಲೆ. ಎನ್ ಔಟ್ಫಿಟ್ ತೋಜಲೇಜ್ ಅಂಚನೆ ಒಂದು ಎನ್ ಔಟ್ಫಿಟ್ ಇನ್ನಿತ ಸಿಂಪಲ್ ಫ್ರಾಕ್ ರೆಡ್ ಕಲರ್. ಎಂಕಲ್ ಆ್ಯಕ್ಚುಲಿ ಲಾಸ್ಟ್ ಮಂತ್ ಬರ್ಪುನೆ ಇಟ್ಟಿತ್ತ ಚಿಕ್ಕಮಂಗ್ಳೂರ್ಗೆ ಕಸಿನ್ ನಕ್ಲೊಟ್ಟಿಗೆ ಬರ್ಪುನೆ ಇಟ್ಟಿತ್ತೀನಿ ಆ್ಯಕ್ಚುಲಿ. ಬಟ್ ದಾದ ಅಂಡ್ ಪಂಡ ಏರ್ಲ ಎನ್ನಂದಿನಂಚಿನ ಒಂಜಿ ಸಿಚುವೇಶನ್ ಬತ್ತಂಡು. ಎಂಕಲ್ ಬರ್ಪುನೆಕ್ ರಡ್ಡ್ ತಾರೀಕ್ ರಡ್ಡ್ ದಿನಕ್ಕೆ ದುಂಬು ಎನ್ನ ಚಿಕ್ಕಪ್ಪ ಡೆತ್ತಾಯೆರ್. ಸೊ ಆರ್ನ ಜೋಕುಲು ಮಾತ ಬರ್ಪುಲಕ ಇಜ್ಜತ ಇಟ್ಲೆಗ್ ಇಂಚ ಬರ್ಪುನ ಸಿಚುವೇಶನ್ ಒಂಜಿ ಆಯ್ಜಿ ಬರೆಯರ್ ಆಯ್ಜಿ. ಅಂಚಾದ್ ಉಂದುಲ ಎಂಕಲ್ ಅನ್ಪ್ಲ್ಯಾನ್ಡ್ ಅತ. ಐದು ಬೊಕ್ಕ ನೆಕ್ಸ್ಟ್ ಇಯರ್ ಪಂಡ್ಲ ತೂಕ ಅಂದ್ ಇತ್ತ. ಅಂಚ ಬೊಕ್ಕ ಲಾಸ್ಟ್ ಟೈಮ್ ಎಂಕಲ್ ಮಡಿಕೇರಿಗೆ ಊಟಿಗೆ ಪೂರ ಪೋದಿತ್ತತ್ತ ಆರ್ ಅಣ್ಣೆ ದುಬೈರ್ದು ಬತ್ತೇರು. ಅಂಚ ಆರ್ಲ ಪಂಡೆರ್ ಟ್ರಿಪ್ ಪೋಯ ಎಂಕಲ ಪಂಡೆ ಟ್ರಿಪ್ ಪೋಯ ಅಂದ್. ಬೊಕ್ಕ ಎಂತು ಮೂಲು ಎಂಕಲ್ ಆಲ್ರೆಡಿ ತೂದಿತ್ತ ರೆಸಾರ್ಟ್ ಮಾತ. ಬೊಕ್ಕ ಬಟ್ ಅವು ರೆಸಾರ್ಟ್ ತಿಕ್ಕಿಜಿ ಎಂಕ್ಲೆಗ್. ಮಸ್ತ್ ರೆಸಾರ್ಟ್ ನಾಡಿ ಪೂರ ಬುಕ್ಕಿಂಗ್ ಆದಿತ್ತಂಡ್. ಬೊಕ್ಕ ಎಂಕ್ಲೆಗ್ ಆರ್ ಅಣ್ಣೆನೇ ನಾಡ್ನಿ ಈ ರೆಸಾರ್ಟ್. ಅಂಚ ಅದು ಇಡೆಗ್ ಬತ್ತೀನಿ. ಎಂಕಲ್ ಆಲ್ರೆಡಿ ಮಾತ ತೂದಿತ್ತ ಮಸ್ತ್ ರೆಸಾರ್ಟ್ ಅವು ಮಾತ ನೆಟ್ಟೆ ತಿಕ್ಕೊಂಡು ಬನ್ನಾಗ ಆನ್ the way ಪಂಡ ಒಂಜಿ ರೆಸಾರ್ಟ್ ಇತ್ತು ಅಲ್ಪನೆ ಸುಮಾರು ರೆಸಾರ್ಟ್ ಉಂಟು. ಎಂಕಲ್ ಐಟ್ ಆಲ್ಮೋಸ್ಟ್ ರೆಸಾರ್ಟ್ ಪೂರ ತೂದಿತ್ತ. ಮುಲ್ಪನೆ ಮುಟ್ಟ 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 ಉಂಟು. ಆಂಡ ಈ ರೆಸಾರ್ಟ್ ಮಾತ್ರ ಎಂಕ್ ತಿಕ್ಕದಿಜ್ಜಾಂಡ್ ಸರ್ಚ್ ಮಲ್ಪುನಗ ಬೆಸ್ಟ್. ಓಕೆ, ನನ್ನ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ. 15 വസ്തുല്ലേ. ಅವಿ ತೋಚ್ಪಾಯ್ರ ಅವಾರ ತೋಚ್ಪಾಯ್ ಬ್ಯಾಗ್. ಬೇರೆ ಬ್ಯಾಗ್ ಬ್ಯಾಗ್ ಉಂಟು ಎಲ್ಲಿ ಬ್ಯಾಗ್ ಪಾಪ. ನಾವು ಕೇರಳದವರು. ಸೋಗಪ್ಪ. ಫೋಟೋ ಸ್ಕ್ರೀನ್ ಡಬಲ್ ಟಚ್ ಅಂಪು. ನನ್ನ ಮೊಬೈಲ್ ಫೋನ್. ಅಮಲ್. ಎತ್ತರಕ್ಕೆ ಬರುವ ವಾಹನಗಳಿಗೆ. ಒಂಜಿಂಟ. ಒಂದು ಆ ಮೂರು ಸರಿ. ಅದೇಟಾ? ಹಾ. ಅನ್ಕೊಂಡು. ಇಂದುಲೇ ಇದು ತಿಕ್ಕಿ ತಿಕ್ಕಿನ ಚಾನ್ಸ್ ಬಂದಿದ್ದ. ಸೊಂಟ ಸೊಂಟಲ್ಲ ಸೊಂಟಲ್ಲ. ದೇವರೇ, ದೇವರೇ. ನಾನು ಐತೆ, ಒಂಚೂರು ಪಾಸಿಬಿಲಿಟಿ ಇತ್ತು ನಾವೆಲ್ಲ ಒಂಚೂರು. ಈ possibility. ಹೊಸ ಎಕ್ಸ್ಪೀರಿಯನ್ಸ್. ನಾನು ಗೊತ್ತಲ್ಲ, ಚಿಕ್ಕಮಂಗ್ಳೂರ್ ಪುನಡ ಪಿಕಪ್ ಅತ್ತ ನೋಡು. ಜೀಪ್. Jeep, car. Falls, ಸರಿ, ಫಾಲ್ಸ್. ಸ್ವಲ್ಪ ಹೋಗಿ. ಇಲ್ಲಿ ಓಡೋದು. ಎಲ್ಲ ತಗೊಳ್ಳಿ. ಅಯ್ಯೋ. ಉಂಡು ಇದು ಅಂಚಿಂಚಿ ಪೋವ ಪಡಿ ಪಡಿ. ಹೊರ ಬಿಟ್ಲೆ. ಅಯ್ಯೋ ಅಯ್ಯೋ. ಹೊರ ಬಿಟ್ಲೆ. ಅಯ್ಯೋ ರಾಮ. ಅಯ್ಯೋ. ಓಪನ್ ಉಂಡು. ನೋಡಕ್ ಆಫ್ ಆಫ್ ರೋಡ್ ಎಂತ ನೋಡಕ್ಕೆ. ಕೊಟ್ಟು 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 ಕೊಟ್ಟು. ಎಲ್ಲ ಡೆಸ್ಟಿನೇಷನ್ நம்ம தனித்தனியா செல்ஃபி எடுத்துட்டு. ರೋಡ್ ಮಂಡಿಂದ ಏತಿಡ್ಡೆ ಪ್ಲೇಸ್ ಕೈಲಾಸದಲ್ಲ ಕಾಪಿ. ಕಾಡಿನ ಕಾಡು ಮೇಡು. ಬಂದ ಬೆಟ್ಟ. ಇಲ್ಲಿ ಸಿಂಹ ಪೂರ. ಅವ ನೀರೊಳಗೆ ಹೋಗಿ ಅವು ಸರಿ. ಫಾಲ್ಸ್ ಸೌಂಡ್ ಕೇಂದ್ರ ಫಾಲ್ಸ್. ಅದಲ್ಲ, ಅವತ್ತವ ಈ ಕಡೆ ಪನ್ನೆತ್ ಅದಲ್ಲ, ಸೌಂಡ್ ಕೇಂಡು ಮಾತ್ರ ನೆಟ್ಟೇನೇನ ತಿತ್ತು. ಅವೊಂಜಿ ರೆಸಾರ್ಟ್ ಅನುತೆ ಹೂವಲು. ಅವೇ ಬತ್ತು ತೀರ. ಮಲ್ಲುಂಡತ. ಕ್ಲಿಯರ್ ಆಡವೆ ಫುಲ್. ಕಾಯ್ತು ಜಾಲಿ ಪೂರ ತಿರ್ತಿತ್ತು. ಅಕ್ಲಗಿತ್ತೆ ನಮ್ಮ. అంటే చలి పుల్లుదుంతులేగే ಅವಳು. ಅಯ್ಯೋ ರಾಮ. ಅಲ್ಲೇ ಹುಲ್ಲು ಅಕ್ಲಿನ್ ತೂನಗ ಪೋಡಿಗೆ ಆಯರಿ ಕೊಡಿಟ್ ಉಂತುಂದಿದ್ದಿಲ್ಲ ಗಿಂಚಿ. Lekker volgens place. Miss ಆತು ನಾ ಹೋಗ್ಲಿಕ್ಕೆ ಅಲ್ಪ. ಒಂದು ಅವೊಂಜಿ ರೆಸಾರ್ಟ್ ಅನ್ನತೆ. ಈ ಹೆವೆನ್ ಹೆವೆನ್, ಸ್ವರ್ಗ, ಕೈಲಾಸ. ಅಂದ ಅವ್ವೆ. ಅವ ತೋಜೊಂದಿದ್ದೇನೆ. ಕ್ಲಿಯರ್. Clear and clear and. ಓಟಿಗೆ ಬಲೆಗಿಂಚಿ. ನಂಚನೆ. ನಗುವ ನಯನ ಮಧುರ ಮೌನ. ಸರಿ ಆಯ್ತು. ನಗುವ ನಯನ ಮಧುರ ಮೌನ. ನಯನ ಮಧುರ. ಪಕ್ಕಡ ಹೊಸ ಭಾಷೆಯು. ನಗುವ ನಯನ ಮಧುರ ಮೌನ. ಹೊರನೆ ಬತ್ತಿನದ ಫಾಗ್. ಸಡನ್ ತೋಚುಚಿ. ದಾಲದ ಜಯಂತ ಬೇನದು ಗಾಡಿದೆ. ರೋಡ್ ಉಂಟು. ಪ್ಲೇಟ್ ಬಾರ್ದಿರ ಎಂತ ಒಂದು. ಹಂಚಿಕೊಂಡು ದೇವಾ. ನೇತು ಮುಟ್ಟೆ ಪಿಂಚ. ನೆಟ್ಟಿಪ್ಪು ಅಂದ ಹೇರ್ ಪಿನ್. ಹೇರ್ ಪಿನ್ ನನ್ನ ಶುರು ಒನ್ ಅವರ್. ಬೊಮ್ಮಲ್ಲ. ಲೈಟ್ ಮಾತ್ರ ಏಕ ಮಲ್ಲ ಗಾಡಿನ ಗೊತ್ತಾಗ. ಕಿಸರನ್ನೇ ಈ ಸೈಡ್ ಗೊತ್ತಿಲ್ಲ ಅಬ್ಜದ ಪುಟ್ಟ ಆ ಸೈಡ್ ಅಂತ ಅತ್ತ.